ತಲಿಪಾಲೆ ಬಂಜಿ ನಿಲಿಕ್ ತಲಿಪುಲೆ ಬಲೆ ತಲಿಪಾಲೆ ಬೂರ್ದು ಬೂರ್ದು ತಲಿಪುಲೆ ಬಲೆ ತಲಿಪಾಲೆ ತೆಲ್ತ ತೆಲ್ತ ಬೋರುಲೆ ಬಲೆ ತಲಿಪಾಲೆ ಬಂಜಾರ ತಲಿಪುಲೆ ಬಲೆ ತಲಿಪಾಲೆ ಪಾ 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 ಬಲೆ ತಲಿಪಾಲೆ ಪಾ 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 ಪಾ. ಮಾತನಾಡಲು ಸೊಲ್ಮೆಲು ಪುಣೆ ಬಂಟರ ಸಂಘದ ಮುತಾಲಿಕೆಡು ಬೇತೆ ಬೇತೆ ಸಂಘಟನೆದ ಸಂಘ ಸಂಸ್ಥೆಲನ್ನ ಸಹಕಾರುಡು ಕಲಾ ಅಭಿಮಾನಿಲ ಕಲಾ ಪೋಷಕರನ್ನ ಒಂಜಿ ಉಮೇದುಡು ನಮ್ಮ ಟಿವಿ ಅರ್ಪಣೆ ಮಲ್ತೊಂದುಂಡು. ರೋಹನ್ ಕಾರ್ಪೊರೇಷನ್ ಬಲಿ ತೆಲಿಪಲ್ಲಿ ಕುಸಲ್ದ ಪಂತ ಎಸಲು ಪತ್ತೆತ್ತ ಮೂಜಿನೆ ಸುತ್ತು ಈ ಲೇಸುಗೆ ನಿಕಲಿನ ಮಾತಿನ ಕೊಡ್ರ ಮೋಕೆದ ಉಡಲ್ ಎದುಕೊಂದಲೆ ಬಂದಲೆ ಈ ಒಂಜಿ ಮಲ್ಲ ಮಟ್ಟದ ಲೇಸುಗೆ ಮಲ್ಲ ಸಹಕಾರನ್ನು ರೋಹನ್ ಕಾರ್ಪೊರೇಷನ್ ಕೊಡ್ತೀನಿ ಹತ್ರ ನೆ ತಪ್ಪುದಾರೆ. ರೋಹನ್ ಕಾರ್ಪೊರೇಷನ್ ಬಲಿ ತೆಲಿಪಲ್ಲಿ ಕುಸಲ್ದ ಪಂತ ಎಸಲ್ ಪತ್ ಅಂಜನೆ ಬಲದಿಂಜಾದರು ಸಿಟೆಡ್ ಡೆವಲಪರ್ಸ್ ಅಂಜನೆ Sun Premium Refined Sunflower Oil Santosh Two Star Rice Bhadravati ಮೊಕಲ ಒಟ್ಟುಗು ಮರ್ಗಿಲ್ದ ಸಹಕಾರ ಸುಮಾರು ಜನ ತಂಡ ಮಾತ ಸಹಕಾರ ನೆನವರಿಕೆ ಮಲ್ತ ದಾಖಲೆ ಗುಡಲ ಗಂಟದ ಸೊನ್ಮೇಲೆ ಪನೊಂದು ಇನಿ ಪಂತನು ಸುರ್ಮಾಲ್ ಪೋಡುಂದಾಂಡ ಅಭಿನಮಲ್ದಿನ ಕಲಾವಿದರನ ದುನ್ನ ಬನ್ನ ಏತಕಲ ಗಿಡ್ಪು ಏತು ಪತ್ತಿ ಏತು ತಪ್ಪಿ ಏತು ಸರಿ ಏತು ನೆನ್ಪುರ ಜತ್ತದು ಸಾರದು ಅಜತ್ತದು ತೀರ್ಪು ಕೊರ್ಪಿನ ಚಿತ್ತಿನ ಮಮಲ್ಲ ಜಬದಾರಿಕೆ ಉಂಡು. ಐಕ್ ಸತ್ಯಗೂ ಸರಿಯಾದ ಧರ್ಮಗೂ ಸರಿಯಾದ ತೀರ್ಪುಗಾರನ ಪೀಠುಡು ಓಲಗಾತಿರು ಇನ ಗುರುಕಾರ್ಲು ನಮ್ಮ ಟಿವಿದ ಗುರುಕಾರ್ಲ ನೆಂಚಿತನ ಡಾಕ್ಟರ್ ಶಿವಶರಣ್ ಶೆಟ್ಟರ್ ಅಂಚನೆ ಪುಣೆ ಬಂಟರ ಸಂಘದ ಗುರುಕಾರ್ಲ ನೆಂಚಿತನ ಸಂತೋಷ್ ಶೆಟ್ಟರ್ ರಡ್ಡು ಜನ ನಿಕಲ ಮಾತೆರ ಪರವಾದ ಮೋಕೆಡು ಕೊಟ್ರ ಎದುಕೊನೊಂದು ಕಲಕ್ ಎದುಕೊನೊಂದಿಲ್ಲ ರಾಜಶ್ರೀ ಕುಡ್ಲ ಸಂಗತಿ ದಾದ ಅಂದ ಬಣ್ಣ ನಮ್ಮ ತುಡು ನೆಲಟ್ಟು ಮದ್ಮೆ ಆವಡುಂದಾಂಡ I ಕೊಂಚ ಕ್ರಮ ಐತಿಂಡು. ಆಣನ ಪೊಣ್ಣನ ಅಪ್ಪೆಮ್ಮೆ ಅಂಜನೆ ತಮ್ಮರಿ ತಮ್ಮಲೆ ವಿಶೇಷವಾದ ಹಿರಿಯಕಲು ದುಂಬುಡುಂತುದು ಪೊದು ಚಾಟೆ ಮಲ್ತದ್ದು ಎಡ್ಡೆ ಲಗ್ನ ಮುಹೂರ್ತ ತೂದು ಅಕಲೇನು ಮದಿಮಯ ಮದ್ಮಾಲ ಮನೆಟು ಕುಲ್ಲಾದು ಮದಿಮಯ ಮದ್ಮಾಲ ಐತ ಸಿಂಗಾರ ಮಲ್ಪಾದು ಕೊಂಬು ಗಿಂಡದ ದಾರೆ ನೀರನ್ನು ಮುಕ್ಕೋಲು ಬಾನ ಕೊಡಿತ ಸೂರ್ಯದೇವರನ್ನು ಸಾಕ್ಷಿ ಮಲ್ತೊಂದು ಭೂಮಿ ಅಪ್ಪಿನ ಸಾಕ್ಷಿ ಮಲ್ತೊಂದು ದಾರೆ ಏರಾದು ಮದ್ಮಲ್ತು ಕೊರೊಂದು ಅಂಚಿತ್ತಿನ ಕ್ರಮ ನಮ್ಮ ತುಳುವಿನಲ್ಲಿಟ್ಟಿತ್ತಿನ ಈ ಚಿತ್ತ ಅಂಚಿತ್ತಿನ ಕ್ರಮಕ್ಕಲು ಉದರಾತನಂದಲ್ಲ ಒಂಜಿ ಮದಿಮೆ ಆವಡುಂದನ ಸುರುಟು ಆಣು ಪೊಣ್ಣು ತೂಪಿನ ಕ್ರಮ ಪೊಣ್ಣು ತುವರೆ ಬಟ್ನಂಚಿತ್ತಿನ ಪೊರ್ತು ಎಂಚ ಕುಸಲ್ ಮಲ್ಪೊಲಿ ಪನ್ ನೆನೆಯಿತ ನಿಕಲ ದುಂಬದಿ ದೇವರೆಲ್ಲರು ರಾಜಶ್ರೀ ಕುಡ್ಲ. ಓ ಸುಶೀಲನ video call. Hello hello. ಉಂಡಾ? ಕೇಂದ್ರ ಕೇಂದ್ರ ಇತ್ತೆ ಕೇಂದ್ರ ಸುಶೀಲ ದಾನೆ ಪಾನಲ್ ತಿಂದಾನೆ. ಇಂದು ಈ ದಾದಾಲ್ ತಂದುಲ್ಲ. ಏನವ ಬೀಡಿ ಕಟ್ಟೊಂದುಲ್ಲ ಅವ. ಓ ಬೀಡಿ. ಏನ ಗಣೇಶ್ ಬೀಡಿಯ? ಛೇ, ಅಂಚತ್ತಿಯ. ಬಕ ನಿನ್ನ ಕರ್ಮದ ಬೀಡಿಯ. ದಾದಾನೆ? ಅವಳು ಸಾಯಿಬೇರ್ ನಡೆ ಪೋದಿತ್ತೆ. ಹಾ ಹಾ. ಆರು ಒಂಜಿ ಈತ್ ಬೀಡಿ ಎಂಡಕಂತ ಕೊಡ್ತೀರು. ದಾದಾನಿಗೆ? ಆಯ್ತು, ಮಂಡೆ ಪೂರ ಪೊತ್ತದು ಕೊರ್ತಾಗೆ. ಮಂಡೆ ಪೊತ್ತಾದಿತ್ತನ ಅವು ಏನೇ ಪೊತ್ತಾಯಿನ್ಯ? ಹೇಗೆ? ಬಕ ಊರ್ದಾಕಲ್ ಬಂದ್ರಲ್ಲಿ ಆತ. ದಾದನ್? ಭವಾನಿನ ಬೀಡಿದಾನೆ ಪೊತ್ತುಜಿ ಪುಗೆದಾನೆ ಬರ್ಪುಜಿಂದು. ಚೆಕ್. ಐಕೆ ಕತ್ತಿನಿ ಪೊತ್ತಾಯಿನಿ ಪುಗೆ ಅರ್ಪೈನಿ ಕೂಡ ಕೋರ್ನಿ. ಐನ್ ಪೂರ ಎಂಡ ಕೊರ್ತೀರಿತ್ತೆ. ಹಾ ಹಾ ಹಾ. ಐನ್ ದಾದಾಲ್ ಪುನಿ. ಇತ್ತೆ ನಿನ್ನ ಮೀದಾಂಡ? ಅಂದು. ಇಜ್ಜಿ, ನನ್ನ ಮೀಯೋಡಿಯ. ನನ್ನ ಮೀಯೋಡ ಎಡ್ಡೆ ಅಂಡಜೆ ಒಂಜಿ ಬೆಂದರು ಸೂಪಾಡು. ಹಾ. ಈ ಬೀಡಿನ ಲೈಕೆ ಪಾಡು ಬೆಂದ್ರಿಗೆ. ಚೆಕ್ ದಾದ ನಿನ್ನ. ಬೊಕೆ ಎಂಚಿನೆ ಬೀಡಿ ಕಟ್ರೆ ಪುರ್ಸೋತುಂಡ ನ ಮೂಲ್ ತುಲ್ಲ ಮೂಲ್ ಎನ್ನ ಎನ್ನ ಮಗಳೇನು ಮದ್ಮೆ ಆನ ಕೊಡಿದ ಆನ ಅಮ್ಮೆ ಬರ್ರೆ ನೀ ಪಾತೆರ್ರೆ. ಅಂದ. ಬೀಡಿ ಆತಿದ್ದೀನಿ ಕರ್ಮ. ಚೆಕ್. ಒಂದ್ ನಿಮಿಷ, ಈ ಕಿದೆ ತಲುಪಗಳು ಒಂದು ಪಾತೆರೊಂದುಲ್ಲ ನಾನು ಆತ. ಕಿದೆ ತಲುಪಜ್ಜಿ. ಪೆತ್ತ ಪೆತ್ತದ ಮೊನೆ ತೋಜೊಂದು. ಓ, ಅವು ಪೆತ್ತತ್ತು. ಬಕ ಅವೆನ್ನ ಕಂಡನಿ. ಏ ಬೇರೆ ಕಂಡಣಿ. ಹಾ. ಅಲ್ಲ, ಕಂಡಣಿ ಅಂಚ ನಿಲ್ಕೊಂಡಾನೆ. ಅರ್ರೆ ಕಂಡದು ತೂಪಿನಿ. ತೂಪಿನಿ. ಏರಡ ಪಾತೇರ್ನೊಂದು. ಹೌದಾನೆ ನಿಂದ ಆಪ್ಜ. ಅರೆಗೆಂಡೊಂಚೂರು ಸಂಶಯ ಅಂದು. ಎಡ್ಡೆ ಜಂಟ ಸಂಶಯ ನಿನ್ನ ಮುಸುಂಟು ಡೌಟ್ ಆತ ಕರ್ಮ ನಿನ್ನ ಅತ್ತದೆ ಅಲ್ಲ ನಿನ್ನ ಅರ್ಧ ಮರ್ಧ ತೋಜೊಂದು. ಏ ದಾದ. ಮೋನೆ ಮೋನೆ ಅಲ್ಲ ಒಂಜಿ ಬೇಲೆ ಅನ್ಪಿಗೆ. ತಾನೆ. ಒಂಜಿ ನೆಟ್ವರ್ಕ್ ಇತ್ತು ನಡೆ ಪೋಗೆ. ಓ, ನೆಟ್ವರ್ಕ್ ದಡಿಗ. ಆ ಪೋ ಪೋ ಪೋ. ಒಂದು ಪೋ. ನಿಮಿಷ. ಅಲ್ಲೇ ಓ ದದೆ ಓ ಮೊಬೈಲ್ ಏರ್ ನಿನ್ನ ಪಪ್ಪಗೋಣ ಪೇರ ಚೆಕ್ ಹಾಲು ಹಾಲು ಮೊಬೈಲ್ ದಿದ್ದ ಹಾಲು ಮಾತ್ರ ಪೋತೀನಿ ಏನು ಹೇಳ್ರೆ ನಮ್ಮೆಡ ಆತೇನ ಅಂತೆ ಮಾತ ಅಂತೇಳು ಮಾತ್ರ ಬೀಡಿ ಆತಿದ್ದೀನಿ ಕರ್ಮದ. ಭವಾನಿ. ಹಾ. ಅಯ್ಯ ವಿಡಿಯೋ ಆಟುನಾ? ಅತ್ತಪ್ಪ ಗೋರಿ ಕಟ್ಟುನು ಬೀಡಿಯ ಕಟ್ಟುನು. ಹಾ. ಇರ್ದಾಯ್ತಾ ಅನ್ಪುನು. ಯಾನ್ ವಿಡಿಯೋ ಐಪುನು. ಎಚ್ಚ ರೈಸರ ಬಲ್ಯ ನೇಕಿ. ಅತ್ತೆ ಭವಾನಿ, ಅವ್ ಗೇಟದವಳು ದಾದೆ ಬರತೀನಿ ನಾಯಿದೆ ಎಚ್ಚರಿಕೆ ಎಂದು. ಅಂದ ನಾಯಿ ಇದೆ ಎಚ್ಚರಿಕೆ ನಾಯಿ ಇತ್ತು ನಂಚೆ ಎಚ್ಚರಿಕೆ ಎಂದು ಪಾಡ್ತೀನಿ ಅವು. ಬೊಕ ನಾಯಿ ಮಣಿಪುನೇಜಿ. ಹೆಚ್ಚಿನ ಅಂಶ ನಾಯಿಗೆ ಎಚ್ಚರಿಕೆ ಇಜ್ಜಾನು. ಕಚೇರಿಗೆ. ಆದುಪು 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 ಅತ್ಯ ನಾಯಿನ್ ದೂತಿನ ಜೀತ್ನೆಟ ಬನ್ನಾಗ ಒಲ್ತಿಯವು. ಓ ಜೇವ ಇನ್ ಪಂಡ್ರೆ ಮರತೊಂಡ ದಾಯ್ತ ಮುರಣಿ ದೋತೊಣ್ಣಿ ಅಂಚಿನ ನಾಯಿ ಅತ್ತವು. ಬುಕ? ನಲ್ಪ ಸಾರದ ನಾಯಿ. ಓ ದೇವ. ಇಂಗ್ಲಿಷ್ the ನಾಯಿ. ಇಂಗ್ಲಿಷ್ ತಾನೆ? ಇಂಗ್ಲಿಷ್ the ನಾಯಿ. ಇಂಗ್ಲಿಷ್ the ನಾಯಿ ಅವಡು, ಕನ್ನಡದ ನಾಯಿ ಅವಡು. ಕೊರೆಪುಡೆ ಅತ ಪಾತೆರು ಜೊತ. ಇತ್ತೆ ಈರ್ ಬನ್ನಾಗ ಕೊನೆ ಕೊರೆತನ. ಯಾವನ್ನ ಕೊರೆಪುಣೆಜ್ಜಿಯ? ಕೊರೆತಿಜ ಆಯ್ಕೆ ಕಣ್ಣು ತೋಜ್ಜಿ. ಚೆಂಚಿನೆ ಕಣ್ಣು ತೋಜ್ಜಿ ಬಿಡು. ಯಾವ ಬಣ್ಣ ಒಂತಾಂಡಲ ಅಜ್ಜನೇ ಪುಣವು ದಾಲ ಮನಿ ಪುಣೆಜ್ಜಿಯ. ಈರು ದಾಯ್ತ ಅನ್ಪಾರು ಅಜನ ಎತ್ತು ಭಜನೆ ಅಂಡಲ ಐಕಕ್ಕೆ ನೋಡೆ. ದಾಯಿಗೆ. ಐಕ ಕೇಪಿಲಾಗೇನು. ನಿಕ್ಕ ಮರ್ಲಿಯ ನಲ್ಪ ಸಾರ ಕೊಡ್ತಾವ ನಾಯಿ ತಾಕುಣ ಇರ್ದು. ನಿಕ್ಕ ಕೃಷ್ಣಪ್ಪನ ಕತ್ತದ ಮೂಲೆ ಕುಲ್ಲಾದು ಇಲ್ಲಿಯ. ದಾಯಿ. ಆಯ್ಗ ಕಣ್ಣುಲ ತೋಜುನು ಕೆಬಿಲ ಕೇಂಡು. ಅಂಡ ಕೊರೆ ಪೂಜೆ ಎಂದು. ಹೌದಾನೇಟು. ಆಯ್ಗ ಬಾಯಿ ಬಾರ್ ಪೂಜೆ. ದಾನೆ ದಾನೆ ಮಕ್ಕರೋಡು. ಮಕ್ಕರ್ ಮಗ ನಿನ್ನೆ ಕುಕ್ಕಾರ. ಅಂದ ಪೆನ್ನ ಕುಕ್ಕರ್ ಮುರನಿ ಸ್ಟಿಕ್ಕರ್ ಚೇಂಜ್ ಅಂತ ಕೊಡ್ತೀರಿ ಕಲಪೆ ಕುಕ್ಕರಿಗೆ. ಎಂಚಿನ ಕಲಪಣೆ ಅವೇ ಪೊದುತ ವಾತೆರ ಬತ್ತೀನಿಯಾ. ಏರ್ನ? ಏರ್ನೆ ನಮ್ಮ ಪೊದುತ ವಾತೆರ ಪುಂಡೆ. ಓ ಎಂಕ ಮದ್ಮೆ ಅದು ಕಣ್ಣ ತೀರ್ಬೋದು ಎನ್ನ ಅಮ್ಮ ಎಂಜಿನ ಪೊದು. ನಮ್ಮತ್ತು ನಮ್ಮ ಜೋಕುಲ್ನ. ಆ ಜೋಕುಲ್ನ. ಅವೇ ಜೋ ಬೀಡಿದ ಮಂಡೆ ಹೆಚ್ಚಡೆ ಇಂಕ ಮರತೆ ಹೋತ. ನಂದ ನಾವು ಬೀಡಿಲ ಬೋಡಪ್ಪ ಅಂದುಲ ಬೋಡು ಅವೇ ಪಾತೆರ ಅಂದು ಬತ್ತೀನಿ ಅಂಚ ಮಗೆ ಮಂಡ ಬಿದೇರುಡು ಪುಣತ I ಮಂಡೆ ಪಪ್ಪ ಈರು ಓಲ ತೂನ ನಾಲಿ ಕಟೋನು ಇರಗ ಓವಾ ಪುಣ ಓ ಮನ್ಪುಲೇನು ಅಂಚ ಬತ್ತೀನಿ. ಏರ ಅಣ್ಣದಾನೆ ಮದ್ಮೆ ಅಣ್ಣ ಅಣ್ಣ ಆತೆ ಸೈಡ್ ಅಂಚಿ. ಎಂಚಲ ಅವ ಎಂಚಲ ಈ ಬಲ್ಲಕ ಅಂದು ಅವೇ ಪಣ್ಣಕ ಮಗಲ ಅಲ್ಲಿಯ. ಅಲ್ಲಿ ಬ್ಲಾಕ್ ಉಲ್ಲ. ಪಣ್ಣಾಕ ಎಲ್ಲಾ ಪುರಾಡ ಅಂದದ. ಎಲ್ಲಾ ಪುರ ಅತ್ತು ಸೋಲಾಪುರ ಬೊಕ ಬ್ಲಾಕ್ ಬಂಡ ಒತ್ತಿ ಬೊಕ ಬ್ಲಾಕ್ ಬಂಡ ಇಂಜಿನ ಯೂಟ್ಯೂಬ್ ಮತ್ತ ಮೊಬೈಲ್ ಮತ್ತ ಇಂಚ ತೂದು ಬಾತೆ. ಯೂಟ್ಯೂಬ್ ಮೊಬೈಲ್ ಹಾಕದಕ್ಕೆ ಏರ್ಪೈತೆ ಯೂಟ್ಯೂಬ್ ಅತ್ತವು ಓಟ್ಯೂಬ್. ಓಲ ಟ್ಯೂಬ್ ಉಪ್ಪುಂಡತ. ಐಟ್ ಉಪ್ಪುನಾಳು. ಎಂಚಿನ ಎಂಚಿನ ಓಲಲ್ಲ ಮಗಲ ಓಲಲ್ಲ. ಎಂಚ ಪನ್ಪಾರ್ ಇದು ಅಪ್ಪಗ ಸುಮಾರು ವರ್ಷ ತುಂಬಾ ತೂತೀನಿ. ಅಂದು ಇಂಚಿನ ಎಲ್ಲಿ ಎತ್ತಲು ಬೊಕ ಇತ್ತೆಂಚಾತಲಿಯ. ಮಲ್ಲಾತಲ್ ಶೋಕಾತಲ್ ಶೋಕಾತಲ್ ದಾನ ಅಲ್ಲೆನ್ ತೂವೋಡು ತೆಲಿಪುನಾಗ ಗುಂಡಿ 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 ಗುಂಡಿ. ಈ ಅಲ್ಪದ ಇಡಮುಂಟ ನಡಪುನಗಲ್ಲ ಗುಂಡಿ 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 ಗುಂಡಿ. ಯಾನ್ ಜಾಲ್ದ ಗುಂಡಿದ ಬಗ್ಗೆ ಮಾತಾಡ್ನತ್ತು ಕೆಪ್ಪೆಡು ಗುಂಡಿ ಅಂದ ಆತ ಬರ್ಲ ಆತ ಬರ್ಲು ಎಂಕೆ ಕೆಲರ ಗುರ್ತಾಜಿ ಕುಜಿ ಅಂದ ಆತ ಬರ್ಲು ಅಲ ಅಲ ಬರ್ರ ಪನ್ನಗಾಲ್ ಬತ್ತದ ಅಲ್ಲಿ ಬತ್ತದ. ಅವು ಅವು ಉಷ್ಣಪತಿ ಇಂಚತ ಸ್ಟೆಪ್ಪು. ಓ ಓ ಅದು ಉಷ್ಣಪತಿ ಓ ಪತಿ ಇಂಚದ ಸ್ಟೆಪ್ಪು. ಅವು ಇಂಚ ಎಂಕಲ ಗೊತ್ತುಂಡು ಯಾನ್ ಈ ಸ್ಟೆಪ್ ದಾಯ ಪಾಡ್ನಿ ಸ್ಟೆಪ್ ಪಾಡ್ನಿ ಅತ್ತವು ನಾಯಿ ತುಚ್ಚಿನಿ. ನಾಯಿ ಚುಚ್ಚಿನಿ ಎಂಚಿನಯ ಕಣ್ಣು ತೋಜ್ಜು ಅನ್ಪ ಅಂದು ನಮ್ಮ ನಾಯಿ ತುಚ್ಚಿಜತ ಕಣ್ಣು ತೋಜ್ಜತ ಕಂಚ ತುಚ್ಚಿನಿ. ಐಕ ಕಣ್ಣು ತೋಜ್ಜಿ ಮಗ ನಿನ್ನ ಕಣ್ಣು ಪುಟ್ಟದನ್ನ. ಯಾನ್ ದಾದ ಗೊತ್ತುಂಡೆ ಮಮ್ಮಿ ನಾಯಿದ ವಿಡಿಯೋ ಮಲ್ಪರೆ ಪೋಯಿನಿ ಅವು ಜತ್ತಿದಿತ್ತು ತರೆ ಉಲಾಯಿ ಪಾಡ್ದು ಉಲಾಯಿ ಪಾಡ್ದು ಜತ್ತಿತ್ತು. ಹೆಚ್ಚಿನ ಅಂಶ ಅವು ನಾಯಿ ಜೈಜಿ ನತ್ತ ಅಂದು ಪೆರ್ಮಾರಿ ಅಂದು. ಯಾನ್ ಐನ್ ಮೆಲ್ಲ ಲಕ್ಕಾಗ ಬಂಡದು ಬೀಲನ್ನು ಪತ್ತು ದೊಯ್ತೀನಿ ಮಮ್ಮಿ ಅವು ತುಚ್ಚಿನಿ. ಓಲ್ ಹೆಚ್ಚಿನ ಅಂಶ ಬೀಲ ಕೈ ಮಾಡ್ಲೇಟ ಅಂದು ಓಲ್ ಐಕ್ ಮೇಲೆ ಕೈ ಮಾಡೋಲ್ ಒಯ್ಕೆ ಒಯ್ಕ್ ಮಂಡೆಗೆ ಚುಚ್ಚಿದ್ದು ಮಂಡೆಗೆ ಅರೆ ಡಬಲ್ ಆಮ್ಲೆಟ್ ಏ ಪಾತ್. ಎಂಚಿನ ಎಂಜಿನ ಪನ್ಬಾರು ಆ ನಾಯಿ ಸಾಧಾರಣ ಮೂಜಿ ಕಿನ್ನಿದಿತ್ತು. ಮೂಜಿ ಕಿನ್ನಿದಿತ್ತುನ ಮೂಜಿ ಕಿನ್ನಿದಿತ್ತು. ಅತ್ಯ ಈಗ ಕಣ್ತೋಜಿ ಅನ್ಬೋ ಕಿನ್ನಿ ಅಂಚದ ಇಂಡಿಯಾ. ಯಾನ್ ಕಂತೋಜಿ ಬನ್ನಿ ಈ ಬೊಗ್ಗಿಗೆ ಕಂತೋಜಿ ಅಣ್ಣ ಬತ್ತಿನ ಬೊಗ್ರಗ ಮಾತಾ ತೋಜಿತೀನಿ. ಮೂಜಿ ಪಪ್ಪಿ ಡಾಗ್ಸ್ ನಕ್ಲನ್ ದಿತ್ತುಂಡು. ಓ ಪಪ್ಪಿ ಡಾಗ್ಸ್. ಹಾ ಮೂಜಿ ಪಪ್ಪಿ ಡಾಗ್ಸ್ ನಕ್ಲನ್. ಏ ಕಿನ್ನಿ ಒಂಜಿ ಬೊಕ್ಕೊಂಜಿ ಡಾಗ್ಸ್ ಉಂಡು. ಅವು ಫ್ಲೈಟ್ ತಿಕ್ಕಿದ್ದಂಚ ಕ್ಯಾನ್ಸಲ್ ಆಂಡ್. ಮರಗಲ್ಲ ಇತ್ತಿರನೆ ಅಂಚ ಅಂಚ ಕಿನ್ನಿ ಒಂಜಿ ಕೊರುಡಿಯ. ಕಿನ್ನಿ ಬಾರ್ಲ ಹಾಕೊಂಡು ಅಂದು ಬಾರ್ಲಿ ಒಂಜಿ ಗೊತ್ತನು ಎಂಚ ಉಂಡು ಗೊತ್ತನ ಕಿನ್ನಿ ಎಂಚೊಂಡಿಯ ಒಂಜಕ್ಕೆ ಕಣ್ಣು ತೋಜಿ ಒಂಜಕ್ಕೆ ಬಾಯಿ ಬರ್ಪುಜಿ ಕುಡೊಂಜಕ್ಕೆ ಕೇಪಿ ಹೇಗೇನುಜಿ. ಹೆಚ್ಚಿನ ಅಂಶ ಅಂದು ನಾಯ್ದ ಕಿನ್ನಿ ಅತ್ತ ಅಂದು ಗಾಂಧೀಜಿ ದುಮ್ಮು ಅಂತಿನ ಮಂಗೆದ ಕಿನ್ನಿ ಅಂದು. ಎಂಜ ಮಕ್ಕರೇರ್ನ ಅತ್ತ ಕುಕ್ಕರಿಯ ಸ್ಟಿಕ್ಕರ್ ಚೇಂಜ್ ಅನ್ಬೇಕು ಕಾಲಪೆ. ಕಡೆಕ್ಲ తీಯರ ಅಂಚಿ. ಅಚ್ಚ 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 ಇದೊಂದು ಪೊಣ್ಣಾತ ನಿನ್ನ ಮಗಲು ಅಂದ ಯಾ ಬಂಡಿಜ ಸೋ ಇಂದು ಗುಂಡಿ ಮುರ್ನ ತಿಕಮ್ಮ ತೆಲಿಪೋರ ಗುಂಡಿ ಇಂತು ಓಡ್ ನಿನ್ನ ಅಬ್ಬಾ ನೆಡ್ದು ಗುಂಡಿರ್ ಜಾಸ್ತಿ ತೋಡೆ ಇಂಡಿಯ. ಛೇ ಇಂದು ಎನ್ನ ಮಗಲು ಪುಷ್ಕಾವತಿ. ಯಬ್ಬಾ ಇರು ಪುದಾರ್ನ ಪುಷ್ಕ ಅಂತಾರ ಪುಷ್ಪಾವತಿ ಪುಷ್ಪಾವತಿ ಅಲ್ಲಿ. Hello guys. ಯಾನಿತೆ ಓಲುಲ್ಲೆ ಯಾನಿತೆ ಎನ್ನ ಸ್ವಂತ ಇಲ್ಲಲುಲ್ಲೆ ವಿಷಯದಾದ ಪಂಡ ಜನನ ತೂವೇರೆ ಒಂಜಿ ಆಣ ನಮ್ಮೆ ಇದಕ್ಕೆ ಬರಂದುಂಡು ಆನು ಬೈತೇರು ಪಂಡ ಆನಗ ಬಿಸಿ ಉಂಡು ಆಣ ನಮ್ಮೆರು ಏನನ್ ತೋದು ಆರೆಗ್ ಲೈಕಾಂಡ ಎನ್ನ ನಿತ್ತಿಗೆ ಕೊನಪೆರಿಗೆ ಒಡೆ ಗುಂಡಿ ಮುಚ್ಚಾರ ಏ ಗುಂಡಿ ಮುಚ್ಚಾರ ಅತ್ತೆ ಇರ್ನ ಮಗನ ಮೆಚ್ಚಾರೆ ಆಯ್ ಮೆಚ್ಚವೇನಾ ಗೈಸ್ ಯಾನು ಆನನ ಫೋಟೋ ತೂತೆ ಆನು ಮಸ್ತ್ ಶೋಕುಲ್ಲೆ ಏತು ಶೋಕುಲ್ಲೆ ಪಂಡ ಆನನ್ ತೂನಗ ಎನ್ನ ಕೈತ ರೋಮ ಪೂರ ಸರ್ತಾಪುಂಡು ಕೈತ ಕೈತಾರ ಮತ್ತು ಬೊಕ್ಕ? ಕೈತ ತಾರೆ ಗುಜಾಲ್ ಒಯ್ತಲ್ಲ ಒಂಜಿ ಸತ್ತಾಂಡ ಯಾವಿ ಅಂಚ ಅಂಚ ಎಂಚ ಎಂಚ ಮಗಲು ಎಂಚ ಮಗಲು ಮಗಲ ಓಕೆ ಫರ್ಲುಲಲ್ ಎನ್ನ ಪರಿಚಯ ಅಂತಾನೆ ಇದೆನ್ನ ಅಪ್ಪೆ? ಒಟ್ರಾಚಿ ವಿಡಿಯೋ ಅನ್ಪುನಾನ ಅವು ಪೊಡ್ಚಿ ಮಮ್ಮಿ ಅಪ್ಪೆನ ಅಪ್ಪೆಲ ಕೆಜ್ಜಿಯ ನು ಕಲ್ಲಡ್ಕದ ಕಪ್ಪೆಲ ಕೊಂಡು ಆಂದೆ ఒక ಮಗಲ್ ಇಂಚ ಪುನಗ ಪಂಡ ಆಲು ಲವ್ ಟು ಲಲ್ ತೋಜು ಏರಿ. ಏಪಲ ಲವ್ ಟೇಪ್ನಾಲ್ ಮಗನೇ ಲವ್ ಉಂಡಾ ಮಮ್ಮಿ ಅವು ಲವ್ ಅತ್ತು ಬಕ? Live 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 ಆ? ಎಂಚಿನ ಲೈವ್ ಲಾವಡ್ ಎಂಜಿನ ಲಾವಡ್ ಒಂಚೂರು ಬೊಕ್ಕ ಇತ್ತೆ ಪಾತೆರ್ನಿ ಅತ್ತ ನಿನ್ನ ಮಧ್ಯದಾನೆ ಪಾತೆರ್ನು Okay. ಪಲ್ಲೆ ಕಣ್ಣಾಗ ಸಾದಿ ಗೊತ್ತಾನ ಈ ಸತ್ಯ ಅನ್ಪೆ ಮೋಲೆ ಭವಾನಿ ಇದು ಸಾದಿ ಗೊತ್ತೇ ಇಜ್ಜತ ಅಂದ ಬೊಕೊಂಜಿ ಮೋರು ಮೂರನೇ ದಾದನೊಂಜಿ ಮೊಬೈಲ್ ಫಾರ್ದಿತ್ತಲಿಯ ದಾಯ್ತ ದಾದನೊಂಜಿ ಬರುವ ದಾರಿ ಇಂದು ಬರೋದಾರಿ ಬರುವ ದಾರಿ ಇಂದು ಹೆಂಗ್ ಬರೀತಿಲ್ಲ ಚೊರಪೋಯ್ ಮಾತಾಲ ಪಾಡ್ದಲ್ಲಿಯ ಅಂದ ಸಾದಿಡೆ ಬತ್ತಿನ ಬಾರಿ ನನಲಾತ್ ಪಾಡ ಪಾಡನಿಪ್ಪ ಜನ ಬರಡಂಚಿ ಹಾ. ಓಡೆ ಉಂಟ ಭವಾನಿ ಆ. ಮೂಲ್ ನಾಯಿ ಉರ್ಚಿನ ಎಲ್ಲ ವಾರದಲ್ಲಿ ಅಂದದಿ ಹಾ ಹಾ. ನಂಗೆ ವ್ಯೂವರ್ಸ್ ನಕ್ಲು ಬೋಡತ್ತೆ ಒಯ್ಕ್ ನಾಯಿ ಉರ್ಚಿನೇಕ ಐನು ಮಸ್ತ್ ಜನ ತೂತೇರು ಮಮ್ಮಿ ಎಂಚಿನ ಐನ್ ಎಂಚಿನ ಮಸ್ತ್ ಜನ ತೂಪು ನರಕದೇನು ಮಾತ ಅಂಚತ್ತು ಆ ವಿಡಿಯೋನ ಮಸ್ತ್ ಜನ ತೂತೇರು ಅಂಚ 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 ಸತ್ಯ ಅನ್ಪೆ ಭವಾನಿ ಮೊಬೈಲ್ ಮಾತಲ್ಲ ಶೋಜದಲ್ಲಿ ಅಂದ ಅಂದ ಬೆರಿಟ್ ಒಂಜಿ ಮಚ್ಚೆ ಉಂಡದ ಎನ್ನ ಬೆರ್ತ ಮಚ್ಚ ಎಪ್ಪತ್ತು ಇನ್ನೀರಿ ಅವೆಲ್ಲ ತೋಜದಲ್ಲಿ ಸಾವು ಈ ನರಕ ಐನೋ ತೋಜತನದಿ ನಂಗೆ ವ್ಯೂವರ್ಸ್ ನಕ್ಲು ಬೋಡತ್ತೆ ಮಮ್ಮಿ ಯಬ್ಬ ಮಚ್ಚೆಗೆಲ್ಲ ವ್ಯೂವರ್ಸ ಕರ್ಮದಾಲೆ ಹಾ, ಮಸ್ತ್ ಜನ ಲೈಕ್ ಕೊಡ್ತೇರೆ ಅಂದ್ಯ ಸತ್ಯ ಮಗ ಸಾವು ಬಂದಂತಲ್ಲ ಅಂಚು ದಾದನ ಕಟ್ ಮಂತಲ್ಲ ಈ ಬೆಂದರದ ಬಂದ್ ಬಾಕಿ ಎಲ್ಲ ಮಲ್ತ. ಮಾಡಿ ಹಾ ಬಂದ್ ಮಲ್ತದೆ ಬಂದ್ ಮಲ್ತ ಇರ್ ಬಾಕಿಲ್ ಪಾಡಿ ಕೂಡ್ಲೆ ಬಂದ್ ಮಲ್ತದೆ ಬಚ್ಚ ಬಂದ್ ಮಂತ್ರ ಇರ್ ಸಬ್ಸ್ಕ್ರೈಬರ್ ಮಲ್ಪಲೆ ಅವೇ ನೆಕ್ಸ್ಟ್ ಸಬ್ಸ್ಕ್ರೈಬರ್ ಮನ್ಪೆ ಯಾಪ ಅಯ್ಯೋ ದನ ಉಲೇದ ಪೂರ ತೋಜ ಮಮ್ಮಿ ಯಾರಾಗ ನೆಕ್ಸ್ಟ್ ಒಂಜಿ ಅವು ಒಂಜಿ ವಿಡಿಯೋ ಮಲ್ತ್ ಕೊರ್ಕ ಅವೇ ನಾ ಕೈಟುಪುನು ಸೂಜಿ ಗೊತ್ತಾನತ ಕುತ್ತದ ಕೆರುವೆ ಅಂಚಿ ಮಗಲಿಚ್ಚಿನ ಆತೆ ಬೋಂಡು ಅಂಚ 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 ಮಗೆ ಬಂಡ ಪಿದೇ ಉಡುಪುನು ಅಂದ. ಬೇಲೆಟ್ಲಲ್ಲಿ ದಾದ ಬೇಲೆ ದಾದ ಬೇಲೆ ಬಣ್ಣಗ ಸ್ಟೋನ್ ಆಟ ಸ್ಟೋನ್ ಉಂಡು ಫುಲ್ ಸ್ಟೋನ್ ಅಂಡ ಇಡೆತ್ತು ಸ್ಟೋನ್ ಅಂಡ ಆಸ್ಪತ್ರೆ ಪೋಡು ಇಡೆ ಬರ್ಪನತ್ತು ಸ್ಟೋನ್ ಅತ್ತ ಮಗಕ್ ಅವು ಸ್ಟೋನ್ ಅತ್ತಿಯಪ್ಪ ಬೊಕ? ಇಂಚಿನ ಮಮ್ಮಿ ಸ್ಟೋನ್ ಆಸ್ಪತ್ರೆಗೆ ದಯ ಪೋಪಿನಿ ದಯೆ. ಗಟ್ಟು ಸ್ಟ್ರಾಂಗ್ ಬಿಯರ್ ಪಂಡ Strong. ಬರ್ಬಾರ ಇಚ್ಚಪ್ಪ ಅದಕ್ಕೆ ಬೋ ಇನ್ನು ತೂಂಡ ಇಂಕ್ ಪನೆ ಸ್ಟೋನ್ ಗೊತ್ತಿಜಾ stone cutting developer stone cutting developer ಭಾರಿ ಮಲ್ಲ ಕಂಪನಿ ಅದಿಪ್ಪ ವಿಮಾನ ಇಂಚ ಹೋಗ್ಬಿಡ ವಿಮಾನ ವಾವ್ ವಿಮಾನಡ ಎಂಕ್ ಮಸ್ತ್ ಎಕ್ಸೈಟ್ ಆവുಂದುಂಡು ಮಮ್ಮಿ ಎನ್ನ ಕಂಡ ನೀ ವಿಮಾನ ಡುಪ್ಪುನಿಗೆ ಒಂದು ಫನ್ಫೆ ಮೋಲಂಜಿ ವಿಮಾನ ಇಂಚ ಹೋಗ್ಬಿಡತ ಮಂಡೆ ಪಿದೆ ಬಣ್ಣಗ ಅವಳೇ ನಮ್ಮ ಬೇಲೆ ದೋಜಿನ ಕಲ್ಲು ದಕ್ಕೋರೆ ಕಲ್ಲಿದ ಕೋರೆ ಬೊಕ ಮೊಲ್ಲ stone cutting developers ಇಂಜಿನ ಬಗಲ್ ಯಾರು ಅವೇ ಸ್ಟೋನ್ ಬಣ್ಣ ಕಲ್ಲನ್ನು ಕಟ್ಟು ಮಂತದ್ದು ಲೋಡ್ ಅನ್ಪುಂಡು ಡೆವಲಪರ್ ತುಮ್ಮುನಾಯ್ ತುಮ್ಮುನೆ ಎಂಚಿನೆ ತುಮ್ಮುನೆ ಚೀ ತುಂಬುನೇನ ಕೊಡ್ಚಿ ಎಂಜಿನದೆ ಸಿ ತುಮ್ಮುನೆ ಇತ್ತೆ ಆನ್ ತುಂಬುದು ಮದ್ಮೆ ಆತಿಜ ಏರೇನು ಅತ್ತೆ ಆನ್ ಪೊಯ್ಯ ತುಂಬುದು ಮದ್ಮೆ ಆತಿಜತಿ ಅಂಚ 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 ಕಲ್ಲು ತುಂಬುದು ಮದ್ಮೆ ಆತಿಜ ತುಮ್ಮುನೆ ಅಂದು ನಾ ಬೇಲೆದ ವಿಷಯ ಚಲ್ಲುವನ್ ಪೆರಿ ಜೈಕೆ ಸುರುತ್ತ ಇಕ್ಕೆ ಬನ್ನಿ ಆ ಬೇಲೆ ಇಂಚ ಇಂಚ ಅಂದ ಎಲ್ಲಿ ಅರ್ಧನಗ ಬಂಡ್ರೆ ಬಲ್ಲಿ ನಾನನ ಕಿಸೆಟ್ ಕಲ್ಲದ ಪೊಡಿ ದಿಕ್ಕನಂದು ಐಕ್ ಯಾನ್ ಆರ್ದುನಿ ಕಂಡನೆ ತರ್ದು ಅಲ್ಲೇ ಮೋಲೆ ಕಂಡಲ್ಲ ಅರ್ದುಡಿ ಪಲ್ಲೆಕ ಅನ್ನೆದಾಯ್ತ ಅಂತನ್ನುಲ್ಲಾರೆ ಅನ್ನೆ ತೀರ್ದೆ ಈರ್ ಯಾನ ಯಾನ್ ತೀರ್ದಿ ಜತ she ಅಂಚತ್ತಿ ಯಾರಿಗೆ ನೀ ಈರ್ದಾಯ್ತ ಮಲ್ತೊಂದುಲ್ಲಾರ ಯಾನ ಯಾನ್ ಬಂದಾಗ ರಿಸರ್ಚ್ ಹಾ ಅಂದ ಯಾಪ ಯಾಪ ಇನ್ನೊಂದು ಡಿಸ್ಚಾರ್ಜ್ ಡಿಸ್ಚಾರ್ಜ್ ಆಗ್ತದೆ ಬೇಕ ರಿಸರ್ಚ್ ಅವೇತೇನಾ ಹಾ. ಎಡ್ಡೆ ಎಡ್ಡೆ ಮಲ್ಲ ಕಂಪನಿ ಮಲ್ಲ ಕಂಪಿನಿ ಕಾಲೇನ ಮುಟ್ಟುದು ಅನ್ಪೆ ಹಾ ಕಾಯ ಪರ್ನಾನ್ ಎಂಚಿನ ಪೆಲಕಾಯ ಬಕೆ. ಕಾಲಿ ಮುಟ್ಟುದು ಅನ್ಪೆ ಮೂಲ್ ಕಲ್ಲುಂಡು ಒಂದು ಆ ಹಾ ಅಂಚ ಕಾಲಿ ಇಂಚ ಬೊಟ್ಟು ತೂತ್ಪೆ ಏ ಪೊಣ್ಣು ಕೊರ್ಜಿನ ಆತೆ ಪೋಣಿ ಜಾಗ ಕೊರ್ಪನೆ ದಾಯಿಗ್ ದಾಯಿಗ್ ಮೂಲ ಎಡೇನ ಕಲ್ಲುಂಡಿಯ ಅವಳು ಎಡೇನೆ ಕಲ್ಲಿಪ್ಪರೆ ಎಡೇನೆ ಬೊಟ್ಟಿತಿ ನೋಡಿ ಒಡೆ. ಇಂಗ್ಲ ಇಲ್ಲದ ಪಂಚಾಂಗ ಅವಳು ಕಲ್ಲಿಪ್ಪಂದ್ರೆ ಅಂಜ ದೆಪ್ಪೆರ ಅಂದ ಎಣ್ಣೆ ಪಂಚಾಗ ಪಂಡ ಗೊತ್ತಾಂಡೆ ಎಂಚ? My home foundation ಮಲ್ಲೆ ಎಂಚಿ ಲಾಟ್ ಬೋಟ್ ಇಂಗ್ಲಿಷ್ ಮಾತೊಂದು ಮೊಲ್ ಪಕ್ಕನೆ ಇಂದು ಅಂಚ ಅಂಚ ಪಲ್ಲೆಕ ಕೇಂದ್ರ ಮರತ್ ಪೋ ನನ್ನ ದಾದಾ? ಇಂದು ಅನ್ನೆಂಚ ತೀರ್ ಪೋಯಿನಿ ನೆನಪಿಜ್ಜ ಅಂದತೆ ದಯಕ್ಕೆ ಹಾ ದಯಕ್ಕೆ ನೆನಪಿಜ್ಜ ಆಲೋಚನೆ ಮಲ್ತಂದಿಲ್ಲ ಅಂಚತ್ತು ಚೂರು ಫೀಲಿಂಗ್ ಬರ್ತೀನಿ ಅಲ್ಲೇ ಬಂದಾಗ ಬೇಜಾರ್ ಮಲ್ಪೊಡ್ಚಿ ಆಂಡ ಆಂಡ ಪಂಡ ಸ್ವಂತ ಅನ್ನೆ ತೀರ್ನ ತಂಜ ದಮ್ಮು ಕಟ್ಟದು ಬುಲಿಪುನ ಅಂದು. ದಮ್ಮು ಕಟ್ಟುನ ಎಕ್ಕಂದೆ ಹೋಗುಂಡೆ ಸಾವು. ಯಾಕ ಎಕ್ಕಂದೆ ಪೋಂಡ ಒಂಜಿ ಬೇಲೆ ಅನ್ಪ್ಲೆ ಅನ್ನ ಇರು ಏನ ಪನ್ಪ್ಲೆ ಇಂದು ದಾಲ ಎನ್ನಿಲೇಕೆ ದಾಲ ಎನ್ನಿಲೆ ನಾಲಾಂಡ ಎನ್ನಿಲ್ಲ ಅಂಚಿ. ಪೋಯ್ಚ ಹೋಂಡಿ. ಯಾ ಪಂಡೆ ದಾದಾ ದಾದಾ ಎನ್ನು ನಾವು ಪೋಪುಂಡ್ರಪ್ಪ ಮಲ್ಲಕ್ಕೆ ದಾದ ಎನ್ಯಾರು ಯಾನ್ ಒಂಜಿ ಬೊರ್ಚಂದಿನ ನೆನ್ನು ಆಯ್ತು ಪೋಡಿ. ಇರು ಸರಿ ಕುಲ್ಲುಲ್ಲೆ ಮಮ್ಮಿ. ಇವೆಲ್ಲ ಕಣ್ಣನಿಗೆ ಎಣ್ಣೆತ್ತೆ ಆ? ಅಣ್ಣನಿಗೆ ಎಣ್ಣೆತ್ತ ಅವನು ಮಲ್ಲ ಸಂಗತಿಯ ಶಿವನ್ಯ ಬಂಡೇರು ಒಂಜಿ ಏಳ್ನೂದು ಕಲ್ಲ ಸಾಲೆಗೆ ಒಂಜಿ ಅರ್ಜೆಂಟ್ ಬೋರ್ಡ್ ಉಂದು ಅಂಚ ಐತಾರ ದಾನ್ಯತ ಕಲ್ಲು ಲಕ್ಕೇರ ಜನ ಉಲ್ಲೇರೆ ಲಾಸ್ಟ್ ಪಲ್ಯ ಪುಕೆಲ್ದು ಬಾಡೊಂದು ಪೋಯೆ. ಪಂಡ ಶಾಲೆಡ್ ಎಂಜಿನ ಕಲ್ಲುದ ಕಲ್ಲು ಬೋರ್ಡ್ ಬಣ್ಣ ಅತ್ತ ಸೆಂಟ್ರಿಂಗ್ the ಬೇಲೆನ check ಅಂಚತ್ತು ಬಕ? ಪಲ್ಯ ನಮ್ಮ ಬ್ರೋ ಬ್ರೋ ಓ ಬ್ರೋ. ಅಂಚ ಪಲ್ಯ ಪುಕೆಲ್ದು ಬಾಡೊಂದು ಪೋಯೆ. ಪುಕೆಲ್ದು ಬಾಡೊಂದು ಪೋನಾಗ ಅಲ್ಪ ಬಂಡೆ ಯಾನ್ ಮಿತ್ತದ ಬೆಟ್ಟು ಕೆತ್ತುವೆ ಈ ತಿರ್ತದ ಬೆಟ್ಟು ಕೆತ್ತುಂದು ಅಂಚ ಆಯ್ ತಿರ್ತದ ಬೆಟ್ಟು ಕೆತ್ತೊಂದುಲ್ಲೆ ಯಾ ಮಿತ್ತದ ಗೆಟ್ಟು ಕೆತ್ತೊಂದುಲ್ಲೆ ಅಂಚ ಕೆತ್ತು ಕೆತ್ತು ಕೆತ್ತದ ಕೆತ್ತದ ಕಾಕಿ ಉಂದಟ ಅವು ಇಜ್ಜಿ ಅಂಚೆ ಬುಲಿಪೆರೆ ಇಜ್ಜಿ. ಪಲಯನ ತರನೆ ಕೆತ್ತಿನಿಯ. ಅಯ್ಯೋ ಕಟುಕಿ ಮಾಮಲ್ಲ ಕಟುಕಿ ಸ್ವಂತ ಅಣ್ಣನ ಕೆರ್ತಿನ ಕಟುಕಿ ಒಂಜಿ ಪನ್ಪುನ್ಯಾನ ಒಂಜಿ ಕಲ್ಲು ತಕೋರ ಅಣ್ಣನ ಕೆರ್ನಾಗ ಅವಳ ನೆತ್ತಿರ್ತ ಒಂಜಿ ನೆತ್ತಿರ್ತುನಾಗಲ್ಲ ಅಂದಾಜ್ ಆಯ್ತಿ. ಎಂಚ ಅಂದಾಜ್ ಆಪಿನಿಯ ಯಾ ಪೋತಿನಿ ಕೆಂಪು ಕಲ್ಲದ ಕೋರೆಗತ್ತ ಅವು ಕಲ್ಲರ್ ಚೂರು ಮಿಸ್ అయినತಿ. ಅಂದು ಮಮ್ಮಿ ಸ್ಟೋನ್ ಲ ರೆಡ್ ಬ್ಲಡ್ ಲ ರೆಡ್ ಕನ್ಫ್ಯೂಷನ್ ಆದು ಪಡು. ಎಂಚಿನ ಕನ್ಫ್ಯೂಷನ್ ಆಂಡಲ ಸೈನಾಗ ಒಂಜಿ ಅರೆಬಾಯ ಆಂಡಲ ಪಾಡ್ದಿಜಾರ ದಾದ ನೆಡೆನೆ ಪಾರ್ದು ಎಂಕಿ ಮಿಸ್ಸಿಂದ ಸೌಂಡ್ ಕೇನುಂಡ. ಓಕೆ ಇಂಚ ಗೊತ್ತಾಯ್ನ ಇಂಚ ఒక ఆయన ಮೊಬೈಲ್ ಒಂಜಿ ರಿಂಗ್ అని ಅಂಚ పోయిನ. ಯಪ್ಪ ಮಿಸ್ಸಿಂದ ಸೌಂಡ್ಗು ಮೊಬೈಲ್ the ring ಕೇಂದ್ರ ಮಾರಿ ಅಂಚತ್ತು ಇತ್ತೆ ದಾಲ ಬೇಜಾರ ಪೋಚಿ ಇತ್ತೆ ಅನ್ನ ಏರ್ನ ಸ್ವಂತ ಅನ್ನ ಏರ್ನ ಇರ್ನಾನೇತ ಇರೇಗ ಒಂಜಿ ಕೇರ್ಪುನ ರೈಟ್ಸ್ ಉಂಡು ಅಂತ ಹಾ ತೊಂದರೆ ಈರತ್ತೆ ಕೆರ್ನಿ ಮಾತ್ರ ಏರೆಗ್ಲಿ ಇತ್ತಡ ಗೊತ್ತಿಜ್ಯಾ ತೊಂದರೆ ಏರನ್ನ ಒಂಜಿ ಕೆರ್ನ ಆತಿ ಆತಿ ಆತಿ. ಪಲ್ಲಕ್ಕ ಭವಾನಿ ಯಾರಂಜಿ ಕೇನುಡು ಎನ್ನಿನಿಯ ನಿನ್ನ ಕಂಡನೆ ಎಂಚ ತೀರ್ನಿಯ ಕಣ್ಣನೆ ಎಂಚನ್ ತೀರ್ನಿನ ಕೇನ್ ಇರೇ ಬೊಕ್ಕ ಕತ್ತೇರು. ಏ ಇರೇ ಕತ್ತೇರ್ನ ಬೊಕ್ಕದ ಸೌಂಡು ಬುಲ್ತಿನಿ ಬುಲ್ತಿನ ಇಂದು ಲೇಟ್ ಉಂಡ ಬುಲಿ ಪುನಃ ಇಜ್ಜಿ ದಯವನ್ನ ಪೋಯವಾರದಲ್ಲಿ ಅರ್ಧ ಗಂಟೆ ಹೋತಂಡೆ. She ಒಂಜಿ ನಿಮಿಷ short and sweet ಅದು ಬಂದ್ಪೆ ಎನ್ನೆಲ್ಲ ಎನ್ನ ದೇವಿರ್ನೆಲ್ಲ ಪುರ್ಲ ಸಂಸಾರ ದೇವೇರು ಏರೇನು ಮದ್ಮೆ ಎನ್ನ ಕಣ್ಣನ್ ದೇವಪಣ್ಣೆ ಐಕೆ ದೇವೇರು ಪಣ್ಣ ದೇವ ದೇವಪಣ್ಣೆ ಯಾನ್ ದೇವರ್ ಲೆಪ್ಪು ಮರ್ಯಾದೆ ಕೊಡ್ತು. ಕೆಲವರು ದೇವನ್ ಲೆಪ್ಪು ಅಂಚ ಓಕೆ. ಅಂಚ ಪಣ್ಣ ಯಾನ್ ಕಂಡನೆ ಪುದಾರ್ ಪಂಡ್ರೆ ಬಲ್ಯತಿ ಅಂತದ ಯಾನ್ ದೇವೇರ್ ಇಂದೇ ಲೆಪ್ಪುನು ಅಂದ ಅಂದ. ಯಾ ನಮ್ಮೇರಂದಿಲ್ಲ. ಅಂದ ಅಂಚ ಪಲ್ಲಗಿಂದ ಕಣ್ಣನ ಪುದರ್ದ ದೇವಪ್ಪೆ ಒಗಿದ ಕಣ್ಣನ ಪುದರ್ ಬಂಡ ಛೇ ಈರ್ ಎಂಜಿನ ಪನ್ಪವನು ಬಕ್ಕಡೆ ಜನ್ನಲೆ ಮಲ್ಲೆಜ್ಜ ಎನ್ನ ದೇವರನ್ನೆಲ್ಲ ಇಂದಲ ಪೊರ್ಲೆ ಸಂಸಾರ ಪಾಪ ಅರೆಗೆ ಒಂಜೇ ಒಂಜಿ ದುರಭ್ಯಾಸ ಇಚ್ಚಾಂಡಿ ಬಕೊಂದು ಎಂಚ ಬುಟ್ಟಿನಿ ಅವು ನೈಸರ್ಗಿಕ ಎಂಚಿನ ಮಮ್ಮಿ ಪತಂಜಲಿ ಅದು ನೈಸರ್ಗಿಕ. ಅಂಚತ್ ನಾರ್ಮಲ್ ಅವು ಆಪುಣ ವಿಸ್ಮಯ ಸಂಬಲ್ ಮೂಡು. ಮದ್ಮೆ ಬೊಕ ಆಪುಣ ಮಲ್ಲ ವಿಷಯ ಸರಿ. ಪಣ್ಣ ಅಂಚತ್ ಈ ಗುಡ್ಕ ಸಿಗರೇಟ್ ಅಂಚಿನ ದುರಭ್ಯಾಸ ದಾಲ ಇಚ್ಚಾಂಡಿ ಬೊಕ ಎಂಚ ತೀರ್ನಿಯ ಪರ್ದು ಪರ್ದು ನೆರ್ದು ಮಲ್ಲ ದುರಭ್ಯಾಸ ಬೋಡ ಪಣ್ಣ ಆರ ಆತಿ ಆತಿನಕ ಚರ್ಮನಿನ ಯಾಲ ಬಾರಿ ಬೇಜಾರ್ಡು ಲಕ್ಕಿನಿಯ ದಾಲಂದು ಅಂಚ ತೀರ್ಪೋಯ್ ಸಯ್ಯಡ್ ಇತ್ತೆ ಒಂಜಿ ಆಯ್ ಮಗೆ ಬಂತೆ ಒಂಜಿ ದಾಲ ಅಲ್ದ ಕೇಳ್ನೆ ಒಂಜಿ ದಾಲ ಕೆಟ್ಟ ಆನ್ಸರ್ ಬಂಡ ಇಲ್ಲ. ಯಾನಂಚಿನ್ನು ಪಲ್ಲೆಕ ಇರ್ನ ಮಗನ ರಾಶಿ ಹೋಗಿ ಏ ರೆನ್ನನ ಹಾ ತುಳ ಅವೇ ತೂ ಒಂದುಲ್ಲೆ ಪಲ್ಲೆ ಎಂದು ತೂ ಒಂದು ಪುನವನ್ಯತ್ ಬಕ? ಮಗನ ರಾಶಿ ತುಳ ತುಳ ರಾಶಿ ತುಳ ತುಳ ಹೆಂಗ ತೂಲ ತುಲ ತುಲ ನಿನ್ನ ಮಗಲ್ ನವಿಯೇ ಮಕಾರ ಮಕ್ಕರತ್ ರಿಜಕೇನಿ ಮಕ್ಕರ ಟೈಮ್ ಅಂದು ಒಂಜೇ ಸೂಪರ್ ಆಗ್ತಿಗೆ ಮಗ ಮಕ್ಕರ ಅದ ಮಕ್ಕರ ಅತ್ತಿ ಮಕರ ರಾಶಿಯೋ ಮಕರ ಮಕರ ಏಪೆ ಸೇರ್ನಿ ನಾನು ತೂತಿನ ಹೆಜ್ಜು ಎಂಚಿನ ಸೇರ್ನು ಈರು ಕೂಡು ಕುಟುಂಬ ಸೇರ್ನು. ಅಂಚತ್ ನಾವು ಕೆಲವರು ಪ್ರಶ್ನೆ ಕೇಂದ್ರೆ ಅಂಚೆ ಒಪ್ಪಿಗೆ ತಿತ್ತನ ಅವನ್ ಆತನು ಅಲ್ಲ ಗುಂಡಿ ತೂದೆ ಕಡೆ ಆತನ ಅಂಚ ಅಲ್ಲಿ ಹುಷಾರ್ ಓಡೆ ಮಂಟ ಹುಷಾರ್ ಬಂಡ ಊರುಡು ಮಾತ ಎಣ್ಣೆ ಅನ್ಪುನು ಬಾರಿ ಚಾಲು ಮೂಲು ಬಿರ್ಬೋಲ ಇವ್ನ ಮಗಲ್ ಬಾರಿ ಚಾಲು ಆಯ್ತು ಈತಾನೆ ಕಮ್ಮಿಯ ದಾದ. 2000 ನೋಡು ಬರ ಚಿಲ್ಲರಿ ಜೀವನ್ ಬಗ್ಗೆ ಅತ್ತಿಗೆ ಸೈಯಡಿ ಅಂಚಿ ಫಲ್ಲಕ್ಕ ಅಪ್ಪೆ ಅಡಿಗೆ ಬೇರೆ ಅರ್ಪುಂಡ ಅಡಿಗೆ ಮನ್ಪೆರೆ ಎಂಕ್ ಗೊತ್ತಿಜ್ಜಿ ಆರೆಗ್ ಗೊತ್ತುಂಡೆ ಅರಗೆಡೆನೆ ಗೊತ್ತುಂಡು ತೊಂದರೆ ಏರಗಂಡ್ಲ ಒರೇ ಗೊತ್ತಿತ್ತು ನಾನು ಸಂಸಾರ ಪೋಣ ಯಾನೊಂಜಿ ಕ್ವಶನ್ ಕೇನಡೆ ಏ ನಿನ್ನೆ ಕ್ವಶನ್ ಮಾಮುಗೆ ಕ್ವಶನ್ ಪಣ್ಣ ಮದಿಮೆ ಆಪಿನ ಆನತೆ ಆರೆ ನಂದು ಆನಗೆ ಕಬಡ್ಡಿ ಗೊಬ್ಬರ ಗೊತ್ತುಂಡೆ ಹಾಯ್ ಗೊತ್ತುಜಿ ಎಂಕ್ ಗೊತ್ತುಂಡು ಪಂಡತಿ ಸಂಸಾರ ತುಂಬ ಪೋಡತಿ ಏರಗಂಡ್ಲ ಒರೇ ಗೊತ್ತಿತ್ತು ನಾನು ಆತಿ ಒರಿಯ ಗೊಬ್ಬನ ಸಾವದ ಕಬಡ್ಡಿ ಅಂದು ಏ ನಾನೊಂಜಿ ಕ್ವಶನ್ ಕೇನುವೆ ನಾಲ್ ನಾಲ್ ಒರ್ಂಬ ಆಪಿನಿ ಅಪ್ಪ ನಾಲ್ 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 ಆನಿದ ನಾಲ್ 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 ಕಡಂಜೆ ನಾಲ್ ಪೂರಿ ಬಾಜಿ ಪೂರಿ ಬಾಜಿಗೆ ಅಲ್ಪ ತ್ರಡ್ಡು ಮೂಲು ರೇಟ್ ಜಾಸ್ತಿ ಅಲ್ಪ ಸೊನ್ಪತ್ ನಾಲ್ ಮಧ್ಯಾಹ್ನದ ಒನಸ್ ಬೊಕ ಅವ್ಲು ಉಂತೇರು ಓ ಮುಪ್ಪತ್ನಾಲ್ ಒನಸ್ ಇನ್ನ ಪನ್ನಗದ ಲೆಕ್ಕಗೆ ಎನ್ನತ್ತು ನಾಲ್ ನಾಲ್ ಒರ್ಂಬಾಪ್ನಿ ಯಾಪ ನಾಲ್ ನಾಲ್ ಒರ್ಂಬಾಪಿನಿ ಯಾಪೆಯ ನಾಲ್ ನಾಲ್ ಒರ್ಂಬಾಪಿನಿ ಯಾಪ ಯಾಪ? ಲೆಕ್ಕ ತಪ್ಪುನಾಗ ಎಡ್ಡಾತಿಚ್ಚ ಮಮ್ಮಿ ಅಂಜನ ಪದ್ನೈದು ಪದ್ನೈದು ಮುಪ್ಪಾಪಿನಿ ಯಾಪೆ ಪದ್ನೈನು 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 ಪಂಡ ನಾಲ್ ಬನ್ನಗ ನಾಲ್ ನಡು ಓ ಅಪ್ಪೆ. ಕೈಯ ಇರೆ ಬನ್ನೆ ಲೆಕ್ಕಗೆ ಎನ್ನತ್ತು ಪದ್ನೈದು ಪದ್ನೈದು ಮುಪ್ಪಾಪಿನಿ ಯಾಪ ನಿಕುಲು ಬನ್ನಾಗ ದೆತ್ತೋ నేను ಪೂರ ಲೆಕ್ಕದ ಯೋಡ್ಚಿ ಅವು ಯಾಪ ಇರೆ ಪನ್ಲೆ ಈ ನಮ್ನೆ ಉದ್ದ ಕಾನ್ಸೆಪ್ಟ್ ನೊಯ್ಪುನ ಬೇತಕ್ಕೆ ನಾವು ಲಾಸ್ಟ್ ಒಂಜಿ ಕೇನ್ವೆ ಒಂದು ಈರ ಆಡಪದ ಪನೋಡು ಇಂಚ ಕೇಂದ್ರ ಅವು ಪನ್ಪೆ ಪನ್ಪೆನಾ? ಇತ್ತೆ ಒಂಜಿ ಆನೆನ್ ಫ್ರಿಜ್ ಇದ್ದುಲ ಇದೆಯೋಡು ಎಂಚ ಅವನ ಮೂರು ದಿದಿಕ್ಕೆನ್ನ ಕಟ್ಟಿಂಗ್ ಮಿಷಿನ್ ಮೂರ್ತಿ ಮರ್ಲೇನಿ ಕಾಣೆ ಎಂಚ ತಿಯರ ಆಪುಂಡು ಉಲೈ ಆಪುಂಡು ಎಂಚ ಸುರೋ ಫ್ರಿಜ್ the ಬಾಕಿಲ್ ದೆಪ್ಪಡು ಆನೆನ್ ದಿಯೋಡು ಬಾಕಿಲ್ ಪಾಡಡು ಸುಲಭ ಬೇತಗಿನ ನಾನೊಂಜಿ ಕೇಳುವೆ ಒಂಜಿ ಜಿರಾಫೆನ್ ಫ್ರಿಜ್ ಇದ್ದಲ್ಲ ಇದೆಯೋಡು ಎಂಚ ಎಂಚ ಫ್ರಿಜ್ ದ ಬಾಕಿಲ್ ಎಪ್ಪುಡು ಹಾ. ಜಿರಾಫೆನ ಉಲೈ ತಲ್ಲೋಡು ಬಾಕಿಲ್ ಮಾಡು ಆಪು ಜಾನೆ ಇದ್ದ ಫ್ರಿಜ್ ಇದ್ದಲ್ಲ ಯಾನೆ ಇದ್ದ ಯಾನ್ ಪನಡ ಸುರು ಆನೆನ್ ಫ್ರಿಜ್ ಹಿಡ್ದು ದೆಪ್ಪಡು ಬೊಕ್ಕ ಜಿರಾಫೆನ್ ದಿಯೋಡು ನಾನೊಂಜಿ ಕಾಡುದ ರಾಣಿ ರಾಜೇರು ಕಾಡದ ರಾಣಿ ಶಿಲ್ಪ ಅದ ಶಿಲ್ಪ ರಾಜೇರು ರಾಜನ ಹಾ. ರಾಜೇ ತಿಮ್ಮೆ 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 ತಿಮ್ಮಿ ಅದು. ಸಿಂಹ ಅವೇ ಸಿಮ್ಮೆ ಆ ಸಿಮ್ಮೆ ಸಿಮ್ಮೆ. ಸಿಮ್ಮೆ ಒಂಜಿ ಮೀಟಿಂಗ್ ಲೆತ್ತುಂಡು ಹೋದೆ ಸ್ವಸಹಾಯದ ಸ್ವಸಹಾಯ ಸಂಘದ ಇದು ಕಾಡುದ ವಾರ್ಷಿಕ ಹೊಸ ಇತ್ತುಂಡು ಆಯ್ತಾ ಮಾತ ಪ್ರಾಣಿ ಎಲ್ಲ ಮೀಟಿಂಗ್ ಪೋತುಂಡು ಹಾ. ಒಂಜಿ ಪ್ರಾಣಿ ಪೋತು ಜೇರು ಏರ್ ಮಾರೆ ಹ್ಮ್. ಏರ್ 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 ಈಯ ಈಯ ಗೊತ್ತಿದ್ಯಾ ಏರ್, ಏರ್, ಗೊತ್ತಿದ್ಯಾ ಏರ್ ಏರ್ ಜಿರಾಫೆ ಹೌದೇ ಗೊತ್ತಿಜಿ ಅವ ಫ್ರಿಜ್ ದಲ್ಲ ಇತ್ತುಂಡತ್ತ ನನಂಜಿ ಒಂಜಿ ಮೊಸಳೆದ ಸುದೆ ಉಂಡು ಮಸಾಲೆದ ಸುದೆ ಒಂಜಿ ಮೊಸಳೆದ ಸುದೆ ಉಂಡು ಒರಿಯ ಗಂಚಿ ಕಡಪಡು ಎಂಚ ಕಡಪುನು ಮಸಾಲೆದ ಸುದೆ ಉಂಡು ಮಸಾಲೆ ಪೂಜೆ ಅವಳು ಎಂಚ ಕಡಪುನ ಎಂಚ ಆ ಒಂದು ತಿನ್ನದಾದ ಅನ್ಪೈ ಆ, ಇರೆ ಗೊತ್ತಿದ್ಯಾ ಹಾ. ಇರೆ ಗೊತ್ತಿದ್ದ ಎಂಚ ಕಡಪುನು ಎಂಚ? ಜಾನ್ಪಡ ನೀನ್ ಒಂದು ಕಡಪಡು ನೀಂದಂದು ಕಡಪುನ ನಿನ್ನ ಅಮ್ಮೆ ಪುನವಳು ಮಸಾಲೆ ಅತ್ತ ಮೊಸಳೆ ಹಾ. ಮೊಸಳೆ ಅವಳು ಇಜ್ಜಿ ದಾಗ್ ಎಕಡೆ ಪಂಡಿನತ ಮಾತ ಪ್ರಾಣಿ ಇಲ್ಲ ಮೀಟಿಂಗ್ ಪೋತುಂಡು ಹುಷಾರ್ ಪನ್ನಿಜೇನು ಓಡೆ ಬಿಟ್ಟು ಹುಷಾರ್ ತೂಲಿ ಭಯಂಕರ ರ್ಯಾಂಕಲ್ ದುಮ್ಮಿಡ್ದೆ ರ್ಯಾಂಕಲ್ ಮಸ್ತ್ ಎಜುಕೇಟೆಡ್ ಪರ್ಸನ್ಸ್ ಅಂದ ಎಟ್ಟಲ್ಲ ಅಲ್ಲಿಯ ಆವಂದಾತನು ಆವಂದಾತನು ಭಾರಿ ರ್ಯಾಂಕ್ ಸ್ಟೂಡೆಂಟ್ ಬಂದಾಗ ಮಾತ್ರ ಬಾಲಿ ಬತ್ತಲ್ಲ ಫುಲ್ ಅಂದ? ಅರ್ಧ ಕಿಲೋಮೀಟರ್ ದಾಟಿ ಅರ್ಧ ಕಿಲೋಮೀಟರ್ ಬತ್ತಲ್ಲ ಆಡಲ್ಲ ಕೊಸರಿಕನ ಆಡಲ್ಲ ಎಲ್ಲ ಮಗಟಲ್ಲ ಮಗಟಲಕ್ಕೆ ಏನು ಮಾತ್ರ ಎಂಚ ಪೊಣ್ಣು ಒಪ್ಪಿಗೆನಾ ಪೊಣ್ಣು ಒಪ್ಪಿಗೆ ಆತಂದು ನನ್ನ ಏಪ ನಿಗಂಡ್ ಮಮ್ಮ ಏಪ ಮದ್ಮೆ ದೀಪನು ಅವೇ ಆತೆ ಪಾತ್ರೆಗತ್ತೆ ಬಾರಿ ಲೈಕ್ ಆತ ಅಲ್ಲಿಯ ಐಕೆ ಐಕೆ ಪಾತ್ರೆ ಇದ್ದೀನಿ ನೀವು ನನ್ನ ದಾದ ಬನ್ನಗ ಎಲ್ಲ ಮದ್ಮೆ ಆಪಿನಕುಲು ಬೊಕ್ಕ ತೊಂದರೆ ಅಲ್ಲಿ ಐಕೆ ಸುರುವೆ ಬಾತೆರ್ಗ ಅಂತ ಬಾತೆರ್ಗ, ಬಾತೆರ್ಗ, ಐಕೆ ನನ್ ಆತ, ಮಗಳು ಬದಿ ಎತ್ತು ಕೊರ್ಪಾರು ಪಾಪ ಎನ್ನ ಮಗಲಿನ ತೂಲಿ ಎಟನೆ ಕಲ್ಪದಿ ಬಾದಿ ಬಾದಿಗೆ ಬಾದಿ ಕರ್ಮದ ಇರ್ಲ ನನ್ನಲ್ಲ ದುಂಬುದೆಟ್ಟು ಇಲ್ಲರ್ ಆಂಡಿಯ ಅವಳಂದು ಯಾ ಬದಿ ದುಂಬುದೇಟುಲ್ಲೆ ದುಂಬುದೆಟ್ಟುಲ್ಲರಿ ಇದಕ್ಕೆ ಬದಿಲ ಬೋಡು ಪೊಣ್ಣುಲ ಬೋಡು ಬಂಡ ಎಂಚ ಬದಿಲ ಕೊರಡಿಗೆ ಪೊಣ್ಣುಲ ಸರಿ ಬೋಡು. ಯಾ ನಾವೇ ಏನಾದನ ತಪ್ಪಂತೆ ದುಂಬುದ ಪುರ ದಾಯಿಗತ ಒಂಜಿ ಬೇಲ ಅನ್ಪುಗ ಈ ಖಾಲಿ ಬದಿ ಕೊರು ಬೊಕ ಪೊಣ್ಣು ಅವನಿಕುಲೆ ಬತ್ತೊಲ್ಲೆ ಆ? ಬಲತಲಿ ಪಾಲೆ ಬಂಚಿ ನಿಲಿಕ್ ತಲಿಪುಲೆ ಬಲತಲಿ ಪಾಲೆ ಬೂರ್ದು ಬೂರ್ದು ತಲಿಪುಲೆ ಬಲತಲಿ ಪಾಲೆ ತೆಲ್ತ ತೆಲ್ತ ಬೋರುಲೆ ಬಲತಲಿ ಪಾಲೆ ಬಂಜಾರ ತಲಿಪುಲೆ ಬಲತಲಿ ಪಾಲೆ ಪಾ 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 ಬಲತಲಿ ಪಾಲೆ ಪಾ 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 ರಾಜಶ್ರೀ ಕುಡ್ಲ ಖುಷಿ ಆತನಂದನ ತಾಟಿ ಬರಲಿ ತೀರ್ಪುಗೆನ್ವೆ ಪೊಲಪಲ್ಲೆ ಉದರ ಬಲ್ಲೆ ತುಳಸಿದಾಸ್ ಮಂಜೇಶ್ವರ ಉತ್ಸವ ವಾಮಂಜೂರ್ ಸವ್ಯರಾಜ್ ಕಲ್ಲಡ್ಕ ಸವ್ಯರಾಜ್ ಕಲ್ಲಡ್ಕ ಹೆಚ್ಚಿನ ಕಲೆ ಗೊತ್ತು ಪರ್ಯಾವು ಇಡೀ ವಿಶ್ವ ಮಟ್ಟ ನಮ್ಮ ತುಳುನಾಡ್ದ ಒಂಜಿ ಪುಗಾರ್ತಿನ ಗಂದಿನ ಚಿತ್ತಿನ ಕಲ್ಲಡ್ಕದ ಬೊಂಬೆ ನಿಕುಲು ತೂದು ಪರ್ಯಾವು ಶಾಂತಾರಾಮ್ ಕಲ್ಲಡ್ಕ ಅರ್ನ ಮಗೆವು ತೀರ್ಪುಗೆನ್ವೆ ಡಾಕ್ಟರ್ ಶಿವಶರಣ್ ಶೆಟ್ಟರ್ ಸವಿರಾಜ್ ಎಂಕ್ ನಿಕುಲ್ನ ಸ್ಕ್ರಿಪ್ಟ್ ಬಾರಿ ಶೋಕ ಅಣ್ಣ ನಿಕುಲ್ನ ಸ್ಕ್ರಿಪ್ಟ್ ಬಾರಿ ಶೋಕ ಇತ್ತಂದ್ರೆ ಪ್ರತಿಯೊಂಜಿ ಜೋಕ್ಸ್ ಕಂಟಿನ್ಯೂಸ್ ಇತ್ತಂದು. ಮಾತ್ರ ನಿಕುಲ್ನ ಸವರಾಜ್ ಈರ್ ಕುಲ್ದೆ ಇತ್ತಾರೆ ಉತ್ಸವಲ ಬತ್ತು ಕುಲ್ಲುದೇ ಇತ್ತೀನಿ. ಅವು ದಾದನ ಒಂಜಿ ಸ್ಟೇಜ್ಡ್ ಎನರ್ಜಿ ಬತ್ತಚಿ. ಪ್ಲಸ್ ನಿಕುಲು ಈ ವಾ ನಿಕುಲ್ನ ಮ್ಯೂಸಿಕ್ ಐಟ್ ಹೈ ಪೋವೊಂದಿತ್ತಂಡು, ಒಂಜಿ ಎನರ್ಜಿ ಕೊರೊಂದಿತ್ತಂಡು. ಮಾತ್ರ ನಿಕುಲ್ನ ಮೂವ್ಮೆಂಟ್ ಇಜ್ಜೆ ಅಂದೆ, ನಿಕುಲ್ನ ವಾಯ್ಸ್ ಮಾಡ್ಯುಲೇಷನ್ ಇಜ್ಜೆ ಅಂದೆ. ಅವು ಜೋಕ್ ಬಜಿ ಶಾಲೋ ಅದು ಬೋಡು ಅವು ಕುಲ್ದು ಜಸ್ಟ್ ತೆಲುಪು ಲೆಕ್ಕ ಬರ್ತದೆ, ಈ ಬೂರ್ದು ತೆಲುಪು ಲೆಕ್ಕ ಬತ್ತಚಿ. ನಿಕುಲ್ನ ಅವೊಂಜಿ ನಿಕುಲೊಂಜಿ ತೂಂಡ ತೂದಿತ್ತಂಡ ಈ ಸ್ಕಿಟ್ಟೆಡ್ ಪಂಡ ಸ್ಕ್ರಿಪ್ಟ್ ಆತ ಪಕ್ಕ ಇತ್ತಂಡ ಪ್ರತಿ ಒಂಜಿ ಸ್ಟೆಪ್ಡ್ ಜೋಕ್ ಇತ್ತಂಡ. ಇಡೀ ಹಾಲ್ ತೆಲುಪುನ ಅಂಚಿನ ಜೋಕ್ಸ್ ಇತ್ತಂಡ. ಮಾತ್ರ ನಿಕುಲ್ನ ಎನರ್ಜಿ ಯಾರ್ಜಿ ಸ್ಟೇಜ್ಡ್ ಜನಕ್ಲೇನ ಒಂಜಿ ಲಕ್ಕ ಎರೆ ಆಯ್ಚಿ. ಮಾತ್ರ it was superb script, continuous jokes ಇತ್ತು ಎಡ್ಡೆ ಸ್ಕ್ರಿಪ್ಟ್. All the best. ಸೊಲ್ಮೆಲು ಸಂತೋಷ್ ಅಣ್ಣ. ಡಾಕ್ಟರ್ ಪನ್ಲೆಕ್ಕನೆ ಸ್ಕ್ರಿಪ್ಟ್ ಲಾಯ್ಕ್ ಇತ್ತಂಡು, ಅಂಚನೆ ತುಳಸಿದಾಸನಲ್ಲಿ ಆ್ಯಕ್ಟಿಂಗ್ ಲಾಯ್ಕ್ ಇತ್ತಂಡು. ಇರ್ ನಡುಟು ಲೇಡಿ ಮಲ್ದಿನಾರ್ನಲ್ಲ ನಿಕುಲು ಒಂಚೂರು ಆರು ಪನ್ಲೆಕ್ಕನೆ ಒಂಚೂರು ವೀಕ್ ಆಂಡ್ ಅಂಡಲ ಓವರಾಲ್ ಮೆಸೇಜ್ ಲಾಯ್ಕ್ ಇತ್ತಂಡು. ಕಾಂಗ್ರೆಸ್. ಸೊಲ್ಮೆಲು. ಇತ್ತೆ ಮಕ್ಕಳಿಗೆ ಇನಾಮ್ ಕರ್ರೆ 35,000 ಅಕಲೆ ಪ್ರತಿ ಕೂಟದ ಅಕಲೆಗೆಲ್ಲ ನಮ್ಮ ಕೊರ್ಪ. ಈ ಒಂಜಿ ಕೂಟದ ಪ್ರಾಯೋಜಕತ್ವವನ್ನು ವಹಿಸುವಂದಿರು ನಮ್ಮ ಹೋಟೆಲ್ ರತ್ನದ ಚಂದ್ರ ಶೆಟ್ಟಿ ಪೂನಾ ದಯದಿದ್ದು ಬಲ್ಲೆಣ್ಣ. ಬಲತಲಿ ಪಾಲೆ ಬಂಜಿ ನಿಲಿಕ್ ತಲಿಪುಲೆ, ಬಲತಲಿ ಪಾಲೆ ಬೂರ್ದು ಬೂರ್ದು ತಲಿಪುಲೆ. ಬಲೆ ತಲಿಪಾಲೆ ತೆಲ್ತ ತೆಲ್ತ ಪೋರುಲೆ. ಹೆಚ್ಚಿನಕುಲು ಊರು ಪೋತೇರು, ತುರ್ತು ಕೆಲಸ ಇತ್ತು, ಬೇತೆ ಬೇತೆ ಕಾರ್ಯಕ್ರಮ ತಾಂಡಲ ಬೈದಿರು. ವಿಶೇಷವಾದ ನಮ್ಮ ಸಂತೋಷ್ ಅಣ್ಣೆ ಪರ್ಯಾವ ಅಂಚನೆ ಚಂದ್ರಾಸಣ್ಣೆ ಮಸ್ತ್ ಕೆಲಸ ಇತ್ತಂಡಲ ಪೂನದ ಈ ಒಂಜಿ ಬಲೆ ತೆಲಿಪಾಲೆ ಗಾತ್ರ ಬೈದೇರು ಕೊಡ್ರ ಮಲ್ಲ ಸ್ವಲ್ಪ ಮೇಲೆ ಪನೊಂದಲ್ಲ. ಮೊದಲನೇ ಮಸ್ತ್ ಜಂತ ಮರ್ಗಿಲ್ದ ಸಾಕರಣ ವಿಶೇಷವಾದ ಬ್ರ್ಯಾಂಡ್ ಮಂಗಳೂರು ನೆತ್ತ ಬಗ್ಗೆ ನಾನು ಒಂಜಿ ಪಾತೆರ ಪನೋಡೆ. ನಮ್ಮ ತುಳುನಾಡದ ಇಲ್ಲಿ ಇಲ್ಲಾಡು ನಮ್ಮ ಆನಿ ಕಾಲೋಡು ಮಲ್ತೊಂತಿನ ಒಂಜಾತ್ ತೆನಸುಲು ಪರೆ ಒನಸುಲು ಪರೆ, ಅವು ಹಪ್ಪಳ ಪರೆವು, ಸಂಡಿಗೆ ಪರೆವು, ಅತಂದಾಂಡ ಪುನರ್ಪುಲಿದ ಸರ್ಬತ್ತು ಪರೆವು, ಅತಂದಾಂಡ ಕೋರಿ ರೊಟ್ಟಿ ಪರೆವು, ಬೋಲೆ ಸಾಂತಾನಿ ದಂಚಿತ್ತಿನ ತೆನಸುಲು ಪರೆ, ಉಂಡೆ ಚಕ್ಕುಲಿಲು ಪರೆವು, ಇಂಚಿತ್ತಿನ ನಮ್ಮ ತುಳುನಾಡ್ದ ತೆನಸುಲು ಅಂಚನೆ ಬೇತೆ ಬೇತೆ ಉಪ್ಪಡಲು ಉಂಡು. ಅವು ಪೂರ ಓಲು ತಿಕ್ಕುಡುವನ್ನ ಪ್ರಶ್ನೆ. ಅಂಚನೆ ಕಾರ್ಗ್ ಆತನ ಕೈಕ್ ಬೇನನಗ ಬೇನೆದ ಎಣ್ಣೆ ಪರೆವು, ಅವು ಕಡಂಜದ ತ್ಯಾಂಪಣ್ಣ ಬಂಡಲ ಎಣ್ಣೆ ಪರೆವು, ಇಂಚಿತ್ತಿನ ಬೇತೆ ಬೇತೆ ಸೊತ್ತುಲೇನು ಮಾರಾಟ ಮಲ್ಪರೆ ಕೆಲವರೇ ಬಂಗ ಆಪುಂಡು. ಐಕ್ ನಮ್ಮ ಟಿವಿ ಒಂಜಿ ಅಂಗನನ್ನು ಒದಗಾದು ಕೊರೊಂದುಂಡು ಬ್ರ್ಯಾಂಡ್ ಮಂಗಳೂರು ಬಂದು ನಮ್ಮ ತುಳುನಾಡ್ದ ಇಲ್ಲಿ ಇಲ್ಲಡ ಹಳ್ಳಿ ಹಳ್ಳಿ ಡಾಪಿನಂಚಿತ್ತಿನ ಸೊತ್ತುಲೇನು ಲೋಕೋಗೆ ಎತ್ತವನಂಚಿತ್ತಿನ ಪ್ರಯತ್ನ ಆ ಬ್ರ್ಯಾಂಡ್ ಮಂಗಳೂರದ ಬಗೆಟ್ ಕೊಡರ ಪನೊಂದಿಲ್ಲ. ಪ್ರತಿಯೊಂಜಿ ಸೊತ್ತುಲು ಅಲ್ಪ ತಿಕ್ಕೊಂಡು ಐಕ್ ಬ್ರ್ಯಾಂಡ್ ಮಂಗಳೂರು ಪನ್ನಚಿತ್ತಿನ ಸೈಟ್ ಪೋದು ಕ್ಯೂ ಆರ್ ಕೋಡ್ ಉಪಯೋಗ ವಾ ಸೊತ್ತು ಬೋಡ ಅವು ತಿಕ್ಕೊಂಡು ಎಡ್ಡೆ ಬಿಲೆಟ್ ತಿಕ್ಕೊಂಡು ಇನಿ ಪ್ರತಿಯೊರಿಯಾಗ್ಲ ಆ ಬ್ರ್ಯಾಂಡ್ ಮಂಗಳೂರದ ಬಗೆಟ್ ಮಾಹಿತಿ ಒಲ್ಲೆಯನ್ನು ಕೊರೊಂದಿಲ್ಲ. ಅಂಚನೆ ನಿಕಲೆ ಬೋಡಾಪಿನಂಚಿತ್ತಿನ ಸೊತ್ತುಲು ಕ್ಯೂ ಆರ್ ಕೋಡ್ಗೆ ಪೋದು ಅಲ್ಪ ದೆತೊನ್ನ ವ್ಯವಸ್ಥೆ ಎಲ್ಲ ಉಂಡು. ಅಂಚನೆ ಮೂಜಿ ಜನಕ್ಕೆ ಇನಿತ ಈ ಸೇರ್ದಿ ಸಬೆಟ್ ಒಂಜಿ ವಿಶೇಷವನ್ನ ಇನಾವುಲ ಅಲ್ಪ ತಿಕ್ಕನುಂಡು ಬಂದು ಪನೊಂದು ಮರಿಗಿಲ್ಡು ಸಾಕಾರ ಕೊಡ್ತಿನ ಮಾತೆರಗ್ಲ ಸೊಲ್ಮೇನ್ ಬನೊಂದು ತೀರ್ಪುಗರ್ನ ತೀರ್ಪುಗಾರರಿಗೆ ಅಭಿನಮಲ್ ದಿನ ಕಲಾವಿದರಿಗೆ ತೂಯಿನ ನಿಕಲೆಗೆ ಮಾತೆರಗ್ಲ ಒಂಜೇ ಪಾತ್ರದ ಸೊಲ್ಮೆ ದೊಟ್ಟು ಗಿನಿತ ಗಿರ್ದಗಪ್ಪ ಸೊಲ್ಮೇಲ. ಬಲತಲಿ ಪಾಲೆ ಬಂಜಿ ನಿಲಿಕ್ ತಲಿಪುಲೆ, ಬಲತಲಿ ಪಾಲೆ ಬೂರ್ದು ಬೂರ್ದು ತಲಿಪುಲೆ. ಬಲೆ ತಲಿಪಾಲೆ ತೆಲ್ತ ತೆಲ್ತ ಪೋರುಲೆ, ಬಲೆ ತಲಿಪಾಲೆ ಬಂಜಾರ ತಲಿಪುಲೆ. ಬಲೆ ತಲಿಪಾಲೆ ಪಾ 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 ಪಾ, ಬಲೆ ತಲಿಪಾಲೆ ಪಾ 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 ಪಾ. ಬಲೆ ತೆಲಿಪಾಲೆ ಕುಸಾಲ್ದ ಪಂತದ ಎಸಲು ಪತ್ತೆತ್ತ ಮಾಮಲ್ಲ ಪ್ರಾಯೋಜಕರು ರೋಹನ್ ಕಾರ್ಪೊರೇಷನ್. ಈ ಲೇಸುಗೆ ಬಲದಿಂಜಾದೇರು Sun premium refined sunflower oil, Santosh two star rice Bhadravati, Citadel developers. ಬಲತಲಿ ಪಾಲೆ ಬಂಜಿ ನಿಲಿಕ್ ತಲಿಪುಲೆ, ಬಲತಲಿ ಪಾಲೆ ಬೂರ್ದು ಬೂರ್ದು ತಲಿಪುಲೆ. ಬಲೆ ತಲಿಪಾಲೆ ತೆಲ್ತ ತೆಲ್ತ ಪೋರುಲೆ.